ಹಲೋ, ಹಾಯ್, ಎಂಚೆಲ್ಲರ್ ಮಾತೆರ್ಲ? ಮಾತೆರ್ರೆಗ್ಲ ತುಡರ್ ಪರ್ಬದ ಎಡ್ಡೆಪ್ಪುಲು. ಇನಿ ಮಾತೆರ್ ಗೊತ್ತುಂಡು, ಮೀಪಿನ ಪರ್ಬ. ನಿಕ್ಲು ಮೀಯರದೆ ಬೆಂದರು ತೂಪಾರ್ದು ಬೆಚ್ಚನ್ ನೀರು ಬೊಕ್ಕ ಪೊಸತ್ ಡ್ರೆಸ್ ಪಾಡ್ನಿ ಪಂಡ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆಪುಂಡು. ಪೊಸ ನಮ ಮೀಪಿನ ಪರ್ಬದಾನಿ ಪಾಡ್ನಿ ಪೊಸ ಡ್ರೆಸ್. ಎಂಕ್ಲೆಗ್ ದುಂಬುಲಂಚನೆ ಪೊಸ ಡ್ರೆಸ್ ಪಂಡ ದಾದ ಪಂಡ ಎಂಕ್ ದುಂಬು ಗೊತ್ತುಜಿ. ಪಂಡ ಅಮ್ಮನಕ್ಲ್ನ ಅಂದೆಟ್ ಅಪಗ ಪೂರ ಇತ್ತಿನ ಅತ್ ಪೊಸ ಡ್ರೆಸ್ ಪೂರ ಮಸ್ತ್ ಕಷ್ಟ ಅಪ ಅನ್ಪುನ. ಆಂಡ ಎಂಕ್ಲು ಬೆನಿಯರ ನನ ಎಂಕ್ಲು ಬೆನಿಯರ ಒಂಜಿ ಬೀಡಿ ಕಟ್ಟೆರೆನ ಎಂಕ್ಲೆ ಟೈಮ್ದು ಅನ್ಪುನ ಕಲ್ತುದಾದ್ ಕುಲ್ಲುನಗ ಐಟ್ ಎಂಕ್ಲು ಮೀಪಿನ ಪರ್ಬದಪಗ ಪೊಸ ಡ್ರೆಸ್ ದೆತ್ತುದು ದಾದನ ಮೀಪಿನ ಪರ್ಬ ಅಂದ್ ಪನ್ಪುನೆರ್ದ್ ಕುಸಿ ಜಾಸ್ತಿ ಡ್ರೆಸ್ ಪಾಡುನ ಕುಸಿ ಇಪ್ಪುನು. ಇನಿ ಪೊಸತ್ ಡ್ರೆಸ್ ಪಾಡುವ ಎಂಕ್ಲು ಮೀದ್ ಪಂಡುದು. ಅಂಚ ಬಾರಿ ಕುಸಿ ಒಂಜಿ ದಾದನ ಜೋಕ್ಲೆಗ್ ಆವಡ್ ಏರೆಗ ಮಸ್ತ್ ಕುಸಿ ಆಪುಂಡು ಮೀಪಿನ ಪರ್ಬ ಅಂತ ಅನ್ನಗ. ಬೊಕ ದೀಪಾವಳಿ ಪನ್ಪುನ ಬೊರ್ಚಿ, ಪಟಾಕಿ ಬುಡಾಪುನ. ದೀಪಾವಳಿ ಪನ್ನಗನೆ ಜೋಕ್ಲೆಗ್ ಕುಸಿ ಆಪುನೆ ಪಟಾಕಿದ. ಎಂಕ್ಲೆಗ್ ಎನ್ ಮಾಮನಲ್ಲೆ ನಮ್ಮನೆಲ್ಲದಲ್ಪ ಪೂರ ಮಸ್ತ್ ದಾದನ ಮಸ್ತ್ ಎಂಕ್ಲ ಕೈತಲ್ ಕೈತಲ್ ಮಾಮನಕ್ಲ್ ಇಲ್ಲ್ ಆವಡ್ ಪೂರೆರ್ನಲ ಕೈತಲ್ ಕೈತಲ್ ಇಲ್ಲ್. ಅಂಚಾದ್ ಎಂಕ್ಲ್ ದಾದ ಮನ್ಪ, ಎಂಕ್ಲೆಲ್ಲ ಬೊಕ್ಕ ಮನ್ಪುನಿ ದುಂಬು ಎಂಕ್ಲ್ ದುಂಬು ಫಸ್ಟ್ ಪೋಪುನಿ ಮಾಮನಕ್ಲೆಡ. ಪಂಡ ಪೂರ ಮಾಮನಕ್ಲೆ ಇತ್ತೆ ಮೂಜಿ ಮಾಮನಕ್ಲ್ ಅಂಚನೆ ಒಂಜಿ ಇಲ್ಲಡಾದ್ ಒಂಜಿ ಇಲ್ಲಗ್ ಬರ್ಪೆರ್. ಅಂಚ ಎಂಕ್ಲ್ ಮೂಜಿ ಇಲ್ಲಗ್ಲ ಪೋದು ಪಟಾಕಿ ಬುಡಾತುದು ಬೊಕ್ಕ ಲಾಸ್ಟ್ಗ್ ಇಲ್ಲಡ್ ಪಟಾಕಿ ಬುಡತೊಂದು ಇತ್ತಿನಿ ದುಂಬು. ಅಂಚ ದಾದನ ಒಂಥರ ಖುಷಿಯೇ ಬೇತೆ ಇತ್ತುಂಡು. ಎಂಕ್ಲ ಬೊಕ ಮುಲ್ಪ ಅಲ್ಪ ಎನ್ನ ಅಮ್ಮನಲ್ಪ ಪಂಡ ಫ್ಯಾಮಿಲಿ ಪೂರ ಕೈತಲ್ ಕೈತಲ್, ಮಸ್ತ್ ಕೈತಲ್ ಕೈತಲ್ ಆಯಿನೆರ್ದಾರ ಬೊಕ್ಕಲ ಜಾಲಿ. ದೀಪಾವಳಿ ಪಂಡ ಮಸ್ತ್ ಬೊಕ್ಕಲ ಜಾಲಿ ಎಂಕ್ಲೆಗ್. ಇತ್ತೆ ಪಂಡ ದುಂಬು ಪೂರ ದೀಪಾವಳಿದ ಟೈಮುಡು ಪೋಂದಿತ್ತೆ ಮುಲ್ಪ. ಮುಲ್ಪ ಪಂಡ ಒಂಜಿ ದಿನ ಲಾಸ್ಟ್ ದೀಪಾವಳಿ ದೆಕ್ಕೆ ಯಾನ್ ಅಮ್ಮನೆಲ್ಲಾಗೆ ಪೋಂದಿತ್ತೆ. ದುಂಬು ಪೂರ ಜನ ಇತ್ತೆರ್, ಎನ್ನ ಮಾಮಿ ಇತ್ತೆರ್, ಅಂಚ ಪೋಂದಿತ್ತ ದೀಪಾವಳಿದ ಅಪಗ. ಎನ್ನ ಮೈತುನನಕ್ಲ್ ಪೂರ ಒಟ್ಟಿಗೆ ಇತ್ತ. ಅಂಚಾದ್ ದೀಪಾವಳಿ ಎಂಕ್ ಪ್ಯಾರ ಅಂತ್. ಬೊಕ್ಕ ಬೊಕ್ಕನಗ ನಮ್ಮ ನಮ್ಮ ಇಲ್ಲ್ ಬುಡ್ದು ಪನ್ನ ಮುಲ್ ದೀಪ ಪೊತ್ತಾವೊಡು, ಅಂಚಾದ್ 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 ಬೊಕ್ಕ ಸ್ಟಾಪ್ ಆಂಡ್ ಪೋಪುನ. ಜನ ಇಜ್ಜಿ ಪೂರ ಪನ್ನಗ. ದುಂಬು ಪೂರ ಜನ ಇತ್ತೆರ್, ಆಕಲ್ ದೀಪೆರ್ ಅಂದದ್ ಅಡೆ ಪೋಂತ. ಬೊಕ್ಕ ಬೊಕ್ಕನಗ ಉಂತಾಯೆ. ಮುಲ್ಪ ಎಂಕ್ಲೆಲ್ಲಡ್ ದೀಪ ದೀಪ ಪಂಡ ಪಟಾಕಿ ಪುಡಪುನ ಪಂಡದ್ ಇಜ್ಜಿ. ದಾಯೆ ಪಂಡ ಪೊಂಜೋಕುಲು, ಪೊಂಜೋಕ್ಲೆಗ್ ಆತೆ ಕಾತೆ ಪಟಾಕಿ ಬುಡಪುನ. ಆಂಜೋಕುಲ್ಲಕ ಪಟಾಕಿ ಬುಡಪುನ ಅಂದ್ ಇಜ್ಜಿ. ಪೊಂಜೋಕ್ಲೆಗ್ ಆತೆ ಕಾತೆ ಆತೆ ಕಾತೆ ಇಪ್ಪುನು. ದೀಪ ಪೊತ್ತಾವ, ಅಂಚ ಒಂಜಿ ಖುಷಿ ಆತೆ. ಪಟಾಕಿ ಪುಡಪುನ ಪೂರ ದಾಲ ಇಜ್ಜಿ. ಅವು ದುಂಬುರ್ದು ಇಂಚಲ ಮುಲ್ಪ ಬಾರಿ ಕಮ್ಮಿ ಎಂಕ್ಲೆಲ್ಲಾಡ್ ಪಂಡುದು ಪಟಾಕಿ ಪೂರ ಕನಪುನಿ ಪೂರ ಪಂಡುದು ಇಪ್ಪುಜಿ. ಬೊಕ್ಕೊಂಜಿ ದಾದ ಪಂಡ, ಒಂಜಿ ವಿಷಯ ದಾದ ಪಂಡ, ಯಾನೊಂಜಿ ಮುರಣಿ ರಕ್ಷಿತ ಬಿಗ್ ಬಾಸ್ ಪೋಯಿನದ ಬಗ್ಗೆ ಪಾತೆರ್ದನ. ಐಕೊಂಜಿ ಕೆಲವೆರ್ನ ಒಂಜಿ ಒಪಿನಿಯನ್, ಇರೆಗ್ ರಕ್ಷಿತ ಬಿಗ್ ಬಾಸ್ ಪೋದೇಕ ಇಷ್ಟ ಆಯಿನಿ ಅಂದ್. ಖಂಡಿತ ಅತ್. ರಕ್ಷಿತ ಬಿಗ್ ಬಾಸ್ ಪೋದು ಎಂಕ್ ಇಷ್ಟ ಆಯಿನ ಅತ್. ರಕ್ಷಿತ ಎಂಕ್ ದುಂಬುರ್ದೆಲ ಇಷ್ಟ. ಓವು ಲಾಗ್ ಮನ್ಪಡ್, ರಕ್ಷಿತನ ಲಾಗ್ ಪಾಡಾಡ್, ದಾದನ ಅವು ಏತ್ ದಿನ ಆದಿತ್ನಲ್ಲ ನಾಡ್ದು ತೂಪೆ, ಇತ್ತಿದ ತಾರೀಕಿಗೆ ಏಪ ಪಾಡ್ದನ ವೀಡಿಯೋ ಪಂಡದ ನಾಡ್ದು ಯಾನ್ ವೀಡಿಯೋ ತೂಪೆ. ದುಂಬುರ್ದಿಂಚಲ ಇಷ್ಟ. ಓವು ಆವಡ್, ಒಂಜಿ ಇಂದೆತ ಆವಡ್, ಟ್ರೋಲ್ದ ಆವಡ್, ಒಯ್ಟ್ ಆವಡ್, ಅಲ್ಲ ಎಂತ ಮಂತ್ ದೇರಂಡಲ ಕಾಲ್ಡ್ ಏರ ಫ್ರೆಂಡ್ ಅದು ದಾದಲ ಪಾತೆರ್ನಲ ಐಟ್ ಯಾನ್ ಚರ್ಚೆ ಮನ್ಪುನನೆ ಜಾಸ್ತಿ ಇಪ್ಪುಂಡು. ಇಜ್ಜಿ ಇಜ್ಜಿ, ಅವು ಅಂಚನೆ ಇಜ್ಜಿ ರಕ್ಷಿತ ಅಂಚನೆ ಪಾತೆರ ಗೊತ್ತಿಪ್ಪುಜಿ. ಇಜ್ಜಿ, ಅಕ್ಲೆ ಗೊತ್ತುಂಡು, ಅಂಚ ಇಂಚ ಅಂದ್ ಪಂಡಲ ಯಾನೇನು ಒತ್ತೊಂದಿಜ್ಜಿ. ಒರ ಒರ ಏತ ಚರ್ಚೆ ಮಂತನಲ್ಲಿ ಇಪ್ಪ ದುಂಬುರ್ದೆ ದಾದೆ ಕಲ್ಲ ಚರ್ಚೆನೆ ಯಾನ್ ಐಟ್ ಚರ್ಚೆನೆ ಅನ್ಪುನಿ. ಇಜ್ಜಿ ಇಜ್ಜಿ, ಉಂದು ಇಲ್ಲ, ಎಂಕ್ ಇಷ್ಟ ಅಂಚ, ನಿಕ್ ಇಷ್ಟ ಅದು ಅಂಚ ಅಂದ್ ಮನ್ಪ ನಿಕ್ಲೆ ಎಂಕ್ಲ ದಾಯ ಐಟ್ ಗಲಾಟೆ ಅಂಚ ಪೂರ ಆಪೆತುಂಡು. ಅಂಚ ಮಸ್ತ್ ದಾದಾನ ಎಂಕ್ ದಾದಾನ ಒಂಜಿ ಪಾತೆರ್ನೆಟ್ ಇತ್ತೆ ತೂವೊಲಿ ಬಿಗ್ ಬಾಸ್ ದೆಲ್ಲ. ನಮ್ಮ ಇತ್ತೆ ಕೆಲವರೆಗ್ ಅಂಚೆ ಇಂಚಲೆ ನಾ ಕನ್ನಡ ಬರ್ಪುಂಡು, ಅಲ್ಪ ಕರ್ನಾಟಕ ಅನ್ಪುನ ಇಂಚ ಇಂಚ ಅಂದ್. ಆಂಡ ಇತ್ತೆ ಬಿಗ್ ಬಾಸ್ ದೆಲ್ಲಡೆ ಗೊತ್ತಾವು ಇಜ್ಜಿ ಕನ್ನಡ ಪಂಡ ಪ್ರಯತ್ನ ಬರ್ಪಲ್ ಮಸ್ತ್ ಕನ್ನಡ ಪಾತೆರ್ರೆ. ಗ್ರೇಟ್ ಪನೊಲಿ ಕನ್ನಡ ಪಾತೆರ ಪ್ರಯತ್ನ ಬರ್ಪುನು. ಒಂಜಿ ಒಂಜಿ ಎಂಕ್ ಇತ್ತೆಲ ಅಂಚನೆ ಬಿಗ್ ಬಾಸ್ ದೆಟ್ ಮುರೆನೊಂಜಿ ಕಂಬುಲದ ಬಗ್ಗೆ ಪಂಡಾಲ್, ಬಹುಮಾನ ಪನ್ಪುನೆಕ್ ಅವಮಾನ. ಏತ್ ಕಾಮಿಡಿ ಪೂರ ಮಸ್ತ್ ಜನ ಏನು ಮನ್ಪೆರ್ ಕಾಮಿಡಿ. ಅದು ದಾದನ ಏತ್ ಸಲ ಏತ್ ಜನ ಕಾಮಿಡಿ ಮನ್ಪೆ ತೂಪೆ, ದಾದನ ತೆಲಿಕೆ ಆಪುಂಡು ಕೇನ್ನಗನೆ. ಅಂಚ ಮಸ್ತ್ ಮಸ್ತ್ ಒಂಥರ ತೀಯರ್ನೆ ಕ್ಯೂಟ್ ಒಂಜಿ ಪಾತೆರ್ನ ಆವಡ್ ಜೋಕುಲ್ ಲೆಕ್ಕ ಅಂಚ ಅಂಚ ಫೀಲ್ ಆಪುಂಡು. ಆವೊಲಿ ಮಾತ್ರ ಇತ್ತೆ ಎಲ್ಯ ಏಜ್ ಎಲ್ಯ ಪೊಣ್ಣು. ಎಲ್ಲಿ ಏಜ್ ಒಂಜಿ ಬಿಗ್ ಬಾಸ್ ಪೋದು ಆತ್ ಒಂಜಿ ಇದು ಮನ್ಪುನ ಮಸ್ತ್ ಗ್ರೇಟ್ ಅಂತ ಪನೊಲಿ ರಕ್ಷಿತಾನ್. ಲಾಸ್ಟ್ ಮುಟ್ಟ, ಎಂಡ್ ಮುಟ್ಟ, ಬಿಗ್ ಬಾಸ್ ಮುಗಿಪುನ ಮುಟ್ಟ ರಕ್ಷಿತಾ ಇಲ್ಲ ಡಿಪ್ಪೊಡು ಮಸ್ತ್ ಒಂದು ಆಸೆ. ದಾದ ನಾವು ರಕ್ಷಿತ ಎತ್ತನೇಟ್ ತೂಯರ ಪಂಡ ಎಂಕೆ ಆಪುಂಡು. ಮಸ್ತ್ ಜನ ಇಪ್ಪೆರ್ ರಕ್ಷಿತ ಎತ್ತನೇಟ್ ತೂಪುನ, ಬಿಗ್ ಬಾಸ್ ತೂಕ ಪಂಡದು ಉಂದು ಮನ್ಪುನಕ್ಲು, ಹೆಣ್ಣಂಚಿನಕ್ಲು ಪೂರ. ದಾದ ರಕ್ಷಿತ ಅವನಿ ದಾದನ ಪಾತೆರ್ನಾಗ ಆಲ್ ಬತ್ತಾಲ್ದು ಪನ್ನಗನೇ ನಿನ್ನ ಮಗಲೆ ಅವರು ಸಲ ಮಕ್ಕಾರ ಮನ್ಪಲ್ ಆಂಡ ನನ್ನ ಕಣ್ಣು ಅಂಚಿಂಚಿ ಪೋಪುಜಿರ್. ರಕ್ಷಿತ ಬತ್ತಾಲ್ ಉನ್ನಗ ಎಂಕ್ ತೂಯರ ಪಂಡ ರಕ್ಷಿತ ಬಿಗ್ ಬಾಸ್ ಪೋಪಿನಾನೇ ಆಲ್ ಉಂದೆತ ಬಿಗ್ ಬಾಸ್ ಉಂದೆತ ಸ್ಟಾರ್ಟ್ ಆಪುನ ನಿಂಗೆ ಗೊತ್ತುಪ್ಪುನ. ಎನ್ನ ಮಗಲ್ ಬೇಲೆ ಬುಡ್ದು ಬತ್ನಾಲ್ ಆಂಡ ಇರ ರಕ್ಷಿತ ಬಿಗ್ ಬಾಸ್ ಪಯಲತಿ ಅಮ್ಮ ಅಂತ ಪಂಡಾಲ್. ಏನ ನಂಬುಜಿ ಅಂದ ಅಂದ ಪೊಕ್ಕಡೆ ಆಲ್ ಪಂಡ ಮಕ್ಕರ ಅನ್ಪುಣೆ ರಕ್ಷಿತ ರಕ್ಷಿತ ಪನ್ಪೆದ. ಅಂಚ ಮಕ್ಕರ ಯಾನು ಲಾಗ್ ತೂನಗಲ ಅಂಚ ಎನ್ನ ಮಗಲ್ ಬಂದ್ ಮನ್ಪೆ ತುಯಿನಿನ ತೂಪಾರ ಅಂಡದು ಬಂದು ಅನ್ಪುನಲ್ಲ ಉಂಡೆ ಸಲ ದಾದ ಏರ್ಪ ತುಂಡಲ್ಲ ಐನೆ ತೂಪುನಿಂದು. ಅಂಚ ಬತ್ತದ ಪಂಡಲ್ಲ ಬಿಗ್ ಬಾಸ್ ಇರ್ನ ರಕ್ಷಿತ ಬಿಗ್ ಬಾಸ್ ಪಯಲಿ ಎಂದ್ ಅಂಚ ಪೊಕ್ಕಡೆ ಪೊಕ್ಕಡೆ ಅಂದ್ ಪೊಕ್ಕಡೆ ಅತ್ತು ಮಾರೆ ತೂಲೆ ಅಂದ್ ಪಂಡ. ಯಾನ್ ಬಿಗ್ ಬಾಸ್ ಒಂಜಿ ಫಸ್ಟ್ ಫಸ್ಟ್ ಒಂಜಿ 2-3 ವರ್ಷ ಸ್ಟಾರ್ಟಿಂಗ್ ತೂತೆ. ಬೊಕ್ಕ ಬೊಕ್ಕ ದಾನ್ ಬಿಗ್ ಬಾಸ್ ತೂಂದಿಜ್ಜಾನ. ದಾದ ಆತ್ ಇಂಟ್ರೆಸ್ಟ್ ಇಜ್ಜಾನೆ ಬಿಗ್ ಬಾಸ್. ಅಂಡ ಒರ ಬೊಕ್ಕ ನಮಕ್ ತೂಯೆರೆ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಸ್ಟಾಪ್ ಮನ್ಪುಜಿ ಅಂಚ. ಎಂಕ್ ಒರ ಸ್ಟಾರ್ಟಿಂಗ್ ಸ್ಟಾರ್ಟ್ ಮಂತೇನೆ ಐತಕ್ಕೆ ಯಾನ್ ಮುಗಿನ ಮುಟ್ಟಲ ಬಿಗ್ ಬಾಸ್ ಉಂತ ಒಂಜಿ ತೂಪುನ. ಐತೊಕ ಯಾನ್ ತೂತೊಂಜಿ ಫಸ್ಟ್ ಫಸ್ಟ್ ಒಂಜಿ 3-4 ಬಿಗ್ ಬಾಸ್ ಒಂಜಿ ತಪ್ಪಂದೆ ತೂಂದೆ. ಬೊಕ್ಕ ಬೊಕ್ಕ ಯಾನ್ ಇಂಚ ಪದ ಪೂರ ಬಿಗ್ ಬಾಸ್ ತೂತಿಜಿ. ಐದೊಕ ರಕ್ಷಿತ ಉಲ್ಲಾಲನ್ ಪನ್ನೆರ್ದ ಕಶ್ ಅಂಚ ಬೊಕ್ಕ ತೂನಗ ಅಂದ್ ರಕ್ಷಿತ ಬಿಗ್ ಬಾಸ್ ಬೈದಲ್. ಮಸ್ತ್ ಮಸ್ತ್ ಖುಷಿ ಅಂಡ್. ಹೊರ ಪಿರ ಪೋನಾಗ ಮಸ್ತ್ ಆತೆ ಬೇಜಾರ ಅಂಡ್. ಕಡಪುಡಿಯರ ಆತ ಬೇಗ ಒಂಜಿ ದಿನಟ್ ಬತ್ತದ ದಾಯ ಲೆತ್ತನಿ ಅಂಚ ಪೂರ ಅಂಡ್. ದಾಯವರ ಲೆಪ್ಪದ ಪಿರ ಕಡಪುಡಿಯರು ದಾಯ ಲೆಪ್ಪದ ನೀನು ಅಂಚ ಪೂರ ಅಂಡ್. ಆಂಡಲ ಒಂಜಿ ತರ ಇತ್ತನು ಇಜ್ಜಿ ಪಿರ ಲೆಪ್ಪರು ಪಂಡ ಅಂಚ ಪಂಡದು ಒಂಜಿ ವಾರ ಇಪ್ಪುರು ಮಸ್ತ್ ಆನೆ ಆನೆ ಲೆಪ್ಪದ ಕಡಪುಡ್ನ ಈತ್ನೇಟ ಕಡಪುಡ್ದನ ತೂತುಜೆ ನೀರ್ನಲ್ಲ ಬಿಗ್ ಬಾಸ್ ದಂದೇಟ್. ಐದಾದೊಂದು ಧೈರ್ಯ ಇತ್ತು ಇಜ್ಜಿ ಸೀಕ್ರೆಟ್ ರೂಮ್ ಅಂಚ ಮಿನಿ ಇಪ್ಪೊಡಾಲು ಪಿರ ಲೆಪ್ಪೇರು ಪಂಡದು. ಅಂಚ ಪಿರ ಲೆತ್ತೇರು. ದಾದನ ಮಸ್ತ್ ಖುಷಿ ಆವೊಂದುಂಡು ಲಾಸ್ಟ್ ಮುಟ್ಟ ಇಪ್ಪೊಡು. ಬಿಗ್ ಬಾಸ್ ಎಂಡ್ ಆಯಿನಟ ರಕ್ಷಿತ ಬಿಗ್ ಬಾಸ್ ಎಲ್ಲ ಡಿಪ್ಪಾಡು. ಅಂಚ ವಿಷಯ ಅವೇ ಪನ್ ಕೆಲವನ್ನ ಒಪಿನಿಯನ್ ತಂದಿಟ್ಟು ಬಿಗ್ ಬಾಸ್ ಪೋದು ಎಂಕ್ ಇಷ್ಟ ಆತನೆತ್ತು. ಯಾನಲ್ಲ ದುಂಬುರ್ದಿಂಚ ವೀಡಿಯೋ ತೂಪೆ, ದುಂಬುರ್ದಿಂಚಲ ಎಂಕಲ್ನ ಲಾಗ್ ಆಡು ಆಡು ಇಷ್ಟನೇ. ಅಂಚ ಬೊಕ್ಕ ನಿಕ್ಲೆ ಪೂರ ದೀಪಾವಳಿ ಪೂರ ಗಮ್ಮತ್ತದೆ. ಪೂರೆರೆಗ್ಲ ಕೇನಿಯರಿಜ್ಜಿ ದೀಪಾವಳಿ ಗಮ್ಮತ್ ಇಪ್ಪುನು, ದೀಪ ಪತ್ತಾವನಾಡು ಪೂರ ಗಮ್ಮತ್ ಇಪ್ಪುನು. ಅಂಚ ಇಂತಂಚಿನ ದಾಲ ವೀಡಿಯೋ ಮನ್ಪೆರೆ ಇಜ್ಜಿ. ಕಾಲೇಜ್ ದೀಪಾವಳಿ ವಿಶ್ ಮನ್ಪೆರೆ ಅದೇ ವೀಡಿಯೋ ಮನ್ಪೆ. ಬೊಕ್ಕ ಒಂಜಿ ಒಂಜಿ ಪನೀರ್ ಇತ್ತನ ಅಂಚ ವೀಡಿಯೋ ಮನ್ತೆ. ಬೊಕ್ಕ ದಾಲ ಇಜ್ಜಿ. ಓಕೆ, ಬಾಯ್. ನೆಕ್ಸ್ಟ್ ಬೊಕ್ಕೊಂಜಿ ದಾದ ಪನಿಯರ ಪಂಡ ಯಾನೊಂಜಿ ಪುಚ್ಚೆದ ವೀಡಿಯೋ ಪಾಡ್ದಿತ್ತೆ ಅಂದೆತ್ತ. ಅವು ಪುಚ್ಚೆ ಮಸ್ತ್ ಜನ ಕಮೆಂಟ್, ಕೆಲವರು ಮಸ್ತ್ ಜನ ಕೆಲವರು ಕಮೆಂಟ್ ಪಾಡ್ದಾತ್ ಪರ್ಸನಲ್ ಆದ್ ಕೆಲವರು ಮಸ್ತ್ ಇಂಚ ಕೇನ್ ನಕ್ಲೊಲ್ಲೆರ್ ಪುಚ್ಚೆ ಬೋಡು ಪುಚ್ಚೆ ಬೋಡುಂದು. ಪುಚ್ಚೆದಾಯ ಪಂಡ ಪುಚ್ಚೆ ಸೇಲ್ ಆತಂಡವು. ನಾಲ್ ಕಿನ್ನಿಲ ಸೇಲ್ ಆತಂಡು, ಸೇಲ್ ಆಂಡ್ ಆತಂಡ ಆತ್ ಸೇಲ್ ಆಂಡವು ನಾಲ್ ಕಿನ್ನಿಲ. ಅಂಚಾದ್ ನನ ತೂವೊಡು ನನದ ಪುಚ್ಚೆ. ಎಂಗ್ಲ ಪುಚ್ಚೆಗ್ ಪಂತೇನು ಫಸ್ಟ್ ಮಲ್ಲ ಪುಚ್ಚೆಗ್ ಎಂಕ್ಲ ಆಪರೇಷನ್ ಮಂತದ. ಒಂಜಿ ಒಂಜಿ ಪುಚ್ಚೆ ಉಂಡು. ಆಪರೇಷನ್ ಮನ್ಪ ಪಂಡ ಆಪರೇಷನ್ ಮನ್ಪಾವೊಂದುಲ್ಲ, ಟೈಮ್ ತಿಕ್ಕುಜಿ ಪಾರ ಆಪರೇಷನ್ ಮನ್ಪಾಗ. ಪಂಡ ಬೊರ್ಚಿ ಕಿನ್ನಿ ದೀಪಾವನ ಬೊರ್ಚಿ ಪಂಡದು ಎಂಕ್ಲೆಗ್ ಸೇಲ್ ಆಪುಜಿ ಕಿನ್ನಿ ಪುರತ್ ಸೇಲ್ ಆಪುಂಡು. ಆಂಡ ಎಂಕ್ಲೆಗೆ ಬೇಜಾರು ಪುಚ್ಚೆದ ಕಿನ್ನಿ ಕೊರ್ನಾಗ ಏತ್ ಬೇಜಾರು ಆಪುಂಡು ಪಂಡ್ರೆ ಅಲ್ಲಿ ಇಲ್ಲದ ಜಾಸ್ತಿ ಪೂರಿನ ಜಾಸ್ತಿ ಯಾನೆ ಬೇಜಾರು ಅನ್ಪೆ. ಕೊನೊನಾಗ ಬುಲಿಪ್ಪೆ ಕಿನ್ನಿ ಕೊನೊನಾಗ ದಾದಾನೆ ಏತ್ ಕಂಟ್ರೋಲ್ ಅಂತಲೇ ಎಂಕ್ ಕಣ್ಣು ನೀರು ಬರ್ಪುಂಡು. ಪನ್ ಇಲ್ಲಡ್ ಯಾನ್ ಮಸ್ತ್ ಮೋಕೆ ಮನ್ಪೆ ಅಂಚ. ಅಂಚ ಎನ್ನ ಮಗಲೆ ಜೋಕುಲೆ ಪನ್ಪೆರ್ ಬೊರ್ಚಿ ಬೊರ್ಚಿ ಪುಚ್ಚೆ ಕಿನ್ನಿ ಪೋಪುನ ಪಂಡ ಪೊಕ್ಕಡೆ ಬುಲಿಪ್ಪುನ ಬೇಜಾರು ಅನ್ಪುನಿ ಪುರ ದಾದೆಕ್ ಅಂಚ. ಅದು ಪಿರ ಒಂಜಿ ಕಿನ್ನಿ ಉಂಡು. ಐನೊಂಜಿ ಆಪರೇಷನ್ ಮನ್ಪಾಗ ಉಲ್ಲೆ, ಟೈಮ್ ತಿಕ್ಕುಜಿ. ಆಪರೇಷನ್ ಇತ್ತೆ ಪನ್ರೆ ಆಪುಜಿ, ಐಕ್ ದುಂಬೊಂಜಿ ಕಿನ್ನಿ ತೀಯೆರ್ಲ ಚಾನ್ಸ್ ಉಂಡು. ಅಂಚ ಆಪರೇಷನ್ ಮನ್ಪಾಗ ಅಂದ್ ಬೊರ್ಚಿ. ದಾದನ ಮಸ್ತ್ ಮಸ್ತ್ ಬೇಜಾರಾಪುಂಡು ಕೊರ್ನಾಗ ಆವಡ್, ಪುಚ್ಚೆ ಪುಚ್ಚೆ ಕಿನ್ನಿ ಕೊರ್ನಾಗ ಆವಡ್. ಅಕ್ಲು ತೂಪುಜೆರ್ ನಿಜ್ಜು ಕೊನೊನಗ ತೂಪೆರ್ ಆಂಡಲ ಎಂಕ್ಲೆನ್ ಕೊನೊನಗ ಎಂಕ್ಲೆ ಮಸ್ತ್ ಬೇಜಾರಾಪುಂಡು ಅಂಚಾದ್. ಓಕೆ, ಬಾಯ್. ನೆಕ್ಸ್ಟ್ ವೀಡಿಯೋ ತೂಕ. ಬಾಯ್ ಬಾಯ್ ಬಾಯ್.